ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂದಿತ್ತೆ ಮಧ್ಯಾಹ್ನ ಕಾಂಡೆ ಬಾಲೆನ್ ಮೀಪಾದು ಚೆಪ್ಪಡದಾಯಿ ಬೊಕ್ಕ ಲಕ್ಕುನು ಮಧ್ಯಾಹ್ನ ಆಪುಂಡು. ಟೈಮ್ ಪನ್ನರೆ ಆಪುಜಿ 12:30 1:30 ಕೆಲವೊರ 2 o'clock ಮುಟ್ಟಲ ಜೈದಿನ ಉಂಡು. ಅವಕಲ್ಲ ನಿದ್ರೆದ ಮಿತ್ತು ಡಿಪೆಂಡ್ ಆಪುಂಡು. ಇತ್ತೆ ಮಧ್ಯಾಹ್ನ ಅನಗ ಬಾಲೆ ಲಕ್ಕಿಯೇ. ಐ ಥಿಂಕ್ ಎನ್ನ ಲಂಚ್ ಆದಿತ್ತು ನಾಂದು 1 o'clock 1:15 ದಾದನ ಬಾಲೆ ಲಕ್ಕಿನಿ. ಬುಲ್ಪುನಗ ಒಂಚೂರು ಅಡೇಗೆ ಪಾತಿರ್ದು ಸೂದ್ ಮಲ್ಪುಗ ಕಾಮ್ ಮಲ್ಪುಗ ಬಾಲೆನೆ ಅಂದು ಟ್ರೈ ಮಲ್ಪುನು. ಬಟ್ ಆಪುನೇಜಿ ಲಕ್ಕಿ ಬೊಕ್ಕ ಬಡಾವ್ಗೆ ಕುಲ್ಲಕ್ಕುನು. ಸೊ ಇತ್ತೆ ಯಾನು ಫೀಡಿಂಗ್ಗಂದು ರೂಮುಗ್ಲೆತ್ತೊಂದು ಪೋಯಿ ಇನ್ನು ಲಂಚ್ ಫಸ್ಟೇ ಆ್ಯಂಡ್ ಲಂಚ್ ಮಾತ ಅದು ಕಿಚನ್ ಮಾತ ಒಂಚೂರು ಕ್ಲೀನ್ ಮಂತೆ ಮಸ್ತ್ ಇತ್ತು ಜಿ. ಚೂರು ಮಾತ್ರ ವಾಯಿ ಬೊಕ್ಕ ತನಿಷ್ ಅತ್ತು ತ್ರಿಷನ್ ಲಕ್ಕಿನಿ ತನಿಷ್ ಲೆತ್ತದು ಇಮೇಲೆ ಓರೋರ ತನಿಷ್ ಅಂದೇ ಲೆಪ್ಪುವೆ ಅಂಚ ಇತ್ತೆ ನಾನು ಹಾಲಿಡಲ್ಲೇ ಪಾಲೆನ್ ಮುಲ್ ರಬ್ಬರ್ ಶೀಟ್ ಪಾಡ್ದೇನ ಬರೀ ಇಟ್ಕುಲ್ಲಾದೆ ಮಧ್ಯಾಹ್ನ ಮೀದು ಲಕ್ಕಿ ಬೊಕ್ಕ ಏನ ಫೀಡಿಂಗ್ ಮಾತ ಅದು ಇತ್ತೆ ಅಂದಾದ ಮಲ್ತದೆ ಪಂಡ 1 week ದಿಂಚ 1 week ಲತ್ತು 2-3 days ದಿಂಚ ಮುಲ್ ರಬ್ಬರ್ ಶೀಟ್ ಪಾಡ್ದೇನ ಬರೀಟೆ ಕುಲ್ಲಾವೆ ಮಧ್ಯಾಹ್ನದೊಳೆ ಮಾತ ಫಿನಿಶ್ ಆದ ಪುಂಡ ಅಲ್ಲ ಅಂಚದಾಲ ಬೇಲೆ ಉಪ್ಪು ಜಾತದಲ್ಲ ಶುರುಲ ಮಲ್ತಿದ್ದು ಯಾನ ಅಂಚ ಯಾನು ಬಯ್ಯ ಮುಟ ಮುಲ್ಕುಲ್ದುಪ್ಪೆ ಬೊಕ್ಕ ಫ್ರೆಶ್ ಅಪ್ ಆರೆ ಪುನಗ ಮಮ್ಮಿನ ಕೈಟು ಕೊರ್ಪೆ ಬಾಲೆನು ಬುಲ್ಪುನಗ ಪತ್ತುನು ಪಿರ ಅಡೆಗೆ ಬಿಡ್ಪುನು ಆಗ ನಿದ್ರೆ ಬತ್ತುಂಡ ಜೆಪ್ಪೆ ಆನ್ ಫೋರ್ಸ್ ಮಲ್ತದ ಆಯ್ನ ಜೆಪ್ಪ ಅವಜಿ ಬೊಕ್ಕ ಮಧ್ಯಾಹ್ನ ಲಕ್ಕಿ ಬೊಕ್ಕ ನಿದ್ರೆ ಆಯ್ಗೆ ಬತ್ತುಂಡ ಆಯ್ನ ಜೆಪ್ಪರೆ ಬಿಡ್ಪೆ ಯಾನ್ ಫೋರ್ಸ್ ಮಲ್ಪುಜಿ ಇಂಟೆನ್ಷನ್ ದಾಲಜಿ ರಾತ್ರಿ ಸರಿ ಜೆಪ್ಪಡು ಅಂದು ಅಂಚ ಅಂದು ಕಾಂಡೆ ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಜೆಪ್ಪಡ ಆಯ್ಜಿಂಡ ರಾತ್ರಿ ಜೆಪ್ಪೆರ ಜೋಕುಲು ಕೆಂಡ ಅಂಚದಾಲಜಿ ಅಕು ಲಕ್ಕುನ ಲಕ್ಕೊಂದೇ ಒಪ್ಪೇರಿ ಬಟ್ ಒಂಚೂರು ಪೊರ್ತ ಅಂಡಲ್ಲ ಲಾಂಗ್ ಸ್ಲಿಪ್ ತಿಕ್ಕಡು ರಾತ್ರಿ ಜೊತ್ತಿನಾನೆ ಐತೆ ನಮ್ಮ ಮಕ್ಳ ಕಾಂಡೆ ಮಾತ್ರ ಫ್ರೆಶ್ ಅದು ಉಪ್ಪರೆ ಸಾಧ್ಯ ಅಂಚ ನಮ್ಮ ಇಡೀ ದಿನ ಕಾಂಡೆ ಇಡೀ ಜೆಪ್ಟಾಂಡ ರಾತ್ರಿ ಓಲ್ ನಿದ್ರೆ ಬರ್ಪುಣಕ್ಲೆ ಫುಲ್ ಲಾಂಗ್ ಸ್ಲೀಪ್ ಆಪುಜಿ ಲಾಂಗ್ ಅವೇಕ್ ಆಪುಂಡು ಲಕ್ಕದೆ ಒಪ್ಪೇರಿ ಐಗೋಸ್ಕರ ಇಂಚ ಇನಿ ಸ್ಲೀಪಿ ಮೂಡಿದೆ ಉಂಟು ಬಾಲೆ ಗೊತ್ತುಜಿ ಪಂಡ ಎಲ್ಲಿಯ ನಿದ್ರೆ ಅಂಚ ಇಂಚ ಬೊಕ್ಕ ಬಯಡ್ ಬೊಕ್ಕ ಫ್ರೆಶ್ ಅಪ್ ಆಯ್ ಬೊಕ್ಕಲ್ಲ ಇಂಚನೆ ಹಾಲಿಡೇ ಮಾತ ಟಿವಿದು ಒಂದು ಬಾಲೆನ ಮೂಲೆ ಕುಲ್ಲ ಉಂಡು ಇಂಚನೆ ಟೈಮ್ ಸ್ಪೆಂಡ್ ಮನ್ಪೆ ಕೆಲವರ ತೊಟ್ಟಿಲಿಡ್ಬಿಡ್ಪೆ ಆಗ ಓಲ್ ಮೂಡ್ ಸರಿ ಆಪುಂಡು ಓಲ್ ಆ್ಯಕ್ಟಿವ್ ಅದುಲ್ಲೆ ಫೀಲ್ ಆಪುಂಡು ಮೂಲ ಅಂಡ ಮೂಲಿಜಿನ ಕೆಲವರ ತೊಟ್ಟಿಲ್ಡು ಬಿಡ್ಪೆ ಗೊಬ್ಬೊಂದು ಕೊಡತ್ತೆ ಜೋಕುಲು ಹೆಡ್ಡೆ ಆಪುನಾತಿ ಅಂಚ ಯಾನು ತನಿಷ್ ಅಂತೂ ಫಸ್ಟ್ 3 months ಜೈದಿನೇ ಇಚ್ಚಿ ಆಗ ನಿದ್ರೆ ಪಂಡ ದಾದ ಅಂದೇ ಗೊತ್ತುಜಿ ರಾತ್ರಿ ಅದ ಫುಲ್ ಪುಲ್ಯ ಕಾಂಡೆ ಅಂಡಲ್ಲ ಆಯ್ ಜೊತ್ತೊಂದೇ ಇತ್ತು ಜಾಂಡವೆ. ಸೊ 3 months ಆಯ್ ಬೊಕ್ಕೆ ಅಂದಾದ ಮಲ್ತೆ ಪಂಡ ಫುಲ್ ಡೇ ಕಟ್ಟೊಂದಿತ್ತೇರಮ್ಮ ಫುಲ್ ಡೇ ಕಾಂಡೆ ಎಲ್ಲ ಕಟ್ಟುನು ರಾತ್ರಿ ಎಲ್ಲ ಕಟ್ಟುನು ಅತ್ತೆ ಅವು ಕಟ್ಟುದು ಜೋಕುಲೆ ಕಾಂಡೆ ಇಡೀ ನಿದ್ರೆ ಅಂಡ ರಾತ್ರಿ ಒಂದು ಚೂರ್ಲ ಜಪ್ಪುಜಿ ರಕುಲು ಅಂಚೆ ಅಂದಾದ ಮಲ್ತೆ ಫೈಂಡ್ ಔಟ್ ಮಲ್ತದಾದ ಮಲ್ತಿನ ಪಂಡ ಇಂಚ ಮಧ್ಯಾಹ್ನದ ಬೊಕ್ಕ ಕತ್ತಲೆ ಮುಟ್ಟ ಕಟ್ಟರೆ ಬಿಡೋಂದಿತ್ತು ಜಮ್ಮಾಗ ಫ್ರೀ ಅದು ಉಪ್ಪುನು ಬಾಲೆ ಗೊಬ್ಬೊಂದು ಆ್ಯಕ್ಟಿವ್ ಅದು ತೆಲ್ತೊಂದು ಅದಂಡಲ ಮಲ್ತೊಂದು ಉಪ್ಪಿರತ್ತೆ ಅಪ್ಪಾಗ ರಾತ್ರಿ ಒಂದು ಚೂರು ಪೊರ್ತಾಂಡಲ್ಲ ಎಡ್ಡೆ ನಿದ್ರೆ ಚೂರು ಪೊರ್ತಾಂಡಲ್ಲ ಒಂದು ಎಡ್ಡೆ ನಿದ್ರೆ ಬರ್ಕೊಂಡು ಫುಲ್ ನೈಟ್ ಜಪ್ಪಂದಿನೆಕ್ಲ ಒಂದು ಚೂರು ಜಪ್ಪನೆಕ್ಲೆ ಏತು ವ್ಯತ್ಯಾಸ ಅಂಚ ಬೊಕ್ಕ ಆಯ್ನಾತಿಯನ ಬಿಡೋಂದಿತ್ತಿಚ್ಚಿ ಬೊಕ್ಕ ಆ್ಯಕ್ಟಿವ್ ಅದು ಉಪ್ಪರನೇ ಬಿಡೋಂದಿತ್ತೆ ಅವೇ ಟೆಕ್ನಿಕ್ ಇಟ್ಟೆಲ್ಲ ನಾನು ಫಾಲೋ ಮಾಡ್ತಂದಿಲ್ಲ ಅತ್ತೆ ವೆರಿ ಫಸ್ಟ್ ಡೇಟ್ ದಿಂಚೆ ಹಾಸ್ಪಿಟಲ್ಡ್ ಆಯ್ಜಿ ಬಟ್ ಇಲ್ಲಾಗ ಬತ್ತಿ ಬೊಕ್ಕ ಅವೇನೇ 1 week ಆಯ್ ಬೊಕ್ಕ ಅವೇನೇ ಫಾಲೋ ಮಾಡ್ತಂದಿಲ್ಲ ಇತ್ತೆಲ್ಲ ಒಂದು ಹೆಲ್ಪ್ ಆಪುಣ ಪಂಡ ಮಸ್ತ್ ಹೆಲ್ಪ್ ಆಪುಜಿ ಬಟ್ ಒಂದು ಚೂರು ಹೆಲ್ಪ್ ಆಪುಣ ಅತ್ತೆ ನಿಕ್ಕಲಿಗೆ ಒಂಜಿ ಅಂಡಲ ಒಂಜಿ ಲಾಂಗ್ ಸ್ಲಿಪ್ ತಿಕ್ಕೊಂಡು ಲೈಕ್ 3-4 hours ಆತೆ ಬೊಕ್ಕ ಲಕ್ಕು ಬೇರೆ 8 hours 7 hours ಲಾಂಗ್ ಸ್ಲಿಪ್ ಡಿಸ್ಟರ್ಬೆನ್ಸ್ ಇಜ್ಜಂದೆ ಚೆಪ್ಪುಡು ಪಂಡ ಜೋಕುಲಿಗೆ ಅಟ್ಲೀಸ್ಟ್ 1 year ಅಂಡಲ ಆವೋಡದ ಅದನ್ನು ಗೊತ್ತುಜಿ ಎಂಕ ಕೆಲವೇ ಒಂಜೊಂಜಿ ಜೋಕುಲು ಒಂಜೊಂಜಿ ಲೆಕ್ಕಪ್ಪ ಗೊತ್ತುಜಿ ಅಂಚ. ಸೊ ಇನಿ ಸ್ಯಾಟರ್ಡೇ ಬಟ್ ತನಿಷಿಗಿನಿ ಫುಲ್ ಡೇ ಉಂಡು ಪ್ರಾಕ್ಟೀಸ್ ಏನಿಲ್ಲ ಎಲ್ಲೇ ಆಗ ಕ್ರೀಡೋತ್ಸವ ಅಂಚ ಇನಿ ಪ್ರಾಕ್ಟೀಸ್ ಆದಿತ್ತೆ ಒಂತೆ ಪೊರ್ತುಡು ಬರ್ಪೆ ಒಂಜಿ 10-15 minutes ಬರ್ಪೆ ಅಂತ ಫುಲ್ ಖುಷಿ ಹ್ಯಾಪಿ ಆಯಿತು. ನಾನು ಪಂಡೈತೆ ಲಾಸ್ಟ್ ಬ್ಲಾಗ್ಡ್ಲ ಒಂದು ಇಲ್ಲಿ ಗಲಾಟೆ ಶಬ್ದ ಒಪ್ಪುಂಡು TV ಆನ್ ಉಪ್ಪುಂಡು ಹೆಂಗೆ ಅದನ್ನೆಲ್ಲ ಹೆಲ್ಪ್ ಬೋಡಿತ್ತಿನ ಪನ್ಪೆ ಇತ್ತೆ ಪತ್ತುವೆ ಬಾಲೆನ್ ಕೆಲವರ ಬಟ್ ಹೆಂಗೆ ಪೋಡ್ಗೆ ಒಂದು ಉಪ್ಪುಂಡು ಯಾರು ಪನ್ಪೆ ಏ ಬಾಲೆ ನೀನೇ ಯಾನ್ ಹ್ಯಾಂಡಲ್ ಮಲ್ಪೊಡು ಯಾ ಬಾಲೆನ್ ಹ್ಯಾಂಡಲ್ ಮಲ್ಪ ಸಮಾಧಾನ ಮಲ್ಪರೆ ಹೋಪ ಅಂತ ಪೋಡಿಗೆ ಆಪುಂಡು ಹಿಂಗೆ ಬಟ್ ಮಲ್ತುಂಡ ಎಡ್ಡೆ ಆಯ್ಗ್ಲ ಅಭ್ಯಾಸ ಆಪುಂಡು ಅವು ಅಟ್ಯಾಚ್ಮೆಂಟ್ ಬರ್ಪುಂಡು ಗ್ರೋ ಆಪುಂಡು ಜೋಕುಲ್ನ ಮಧ್ಯೆ ಐತಿ ಅಂಚ.
ಸಂಡೇ ಬಯ್ಯ ಅನಾಗ 5 ಗಂಟೆಗೆ ಶಾಲೆಗೆ ಬೈದೆ ಯಾನು ದಾಯಪಂಡ ಇನಿ ತನಿಷ್ನ ಶಾಲೆಡು ಕ್ರೀಡೋತ್ಸವ ರಡ್ಡು ವ್ಲಾಗುಡ್ಲ ಯಾನ್ ಪಂದಿತ್ತೆ ತನಿಷ್ ಕ್ರೀಡೋತ್ಸವ ಉಂಡು ಶಾಲೆಡು ಪ್ರಾಕ್ಟೀಸ್ ಆವೊಂದುಂಡು ಅಂದು ಆ್ಯಂಡ್ ಫೈನಲಿ ಅವು ದಿನ ಬತ್ತುಂಡು ಬರ್ಪುಜೆ ಎನ್ನೆ ಬಟ್ ಅದನ್ನ ಒಂಜಿ ಸಿಚುವೇಶನ್ದ ಕಾರಣ ಯಾನು ಇಡೆಗೆ ಬತ್ತೆ ಶಾಲೆಗೆ ಬಟ್ ಐ ಟೆಲ್ ಯು ಸೀರಿಯಸ್ಲಿ ಇಡೆ ಬತ್ತದು ಎನ್ನ ಮೈಂಡ್ ಏತು ಫ್ರೆಶ್ ಆಂಡು ಗೊತ್ತುಂಡೆ ಜನಕಲಿನ ಮಾತ ತೂನಾಗ ಒಂಜಿ ಥರ ಖುಷಿ ಆಂಡು ಹೆಂಗೆ ಕಂಚನೆ ಹೆಂಗೆ ಕಿಲ್ಲಡ್ ಕುಲ್ದು ಅಭ್ಯಾಸನೇ ಏಜಿಪಿದಾಯ್ ಪೋಂದು ಎಪ್ಪಡು ಎನಿವೇಸ್ ಮೈಸೂರದ ಮಹಾರಾಜರು ಗೆಸ್ಟ್ ಅದು ಬೈದೇರು ಅರಿನಿ ನಿಕಲೆಗಿತ್ತೆ ಕೈ ತಲ್ಲುಡ್ ತೋಚ್ಪಾವೆ ಬಟ್ ನಿಕುಲು ವಿಡಿಯೋ ತಗೊಂಡು ಪುಡಾತೆ ನಮನಗಳೊಂದಿಗೆ ಈ ಗೌರವಾರ್ಪಣೆಯನ್ನು ಸಲ್ಲಿಸಿದ್ದೇವೆ. ಯಾನು ಇಲ್ಲಗ್ ಬತ್ತೆ ಶಾಲೆಡೆ ಇತ್ತೆ ಒಂಜಿ 1 ಅವರ್ ಮುಟ ಕಾತೆ ಯಾನು ತೂಕದ ಅದು ಆಪುಂಡು ಪರ್ಫಾರ್ಮೆನ್ಸ್ ಆಂಡ ತನಿಷನ್ಲ ಪಿರಾಲೆತ್ತೊಂದು ಬರ್ಕ ಅಂದ್ ಬಟ್ ಪರ್ಫಾರ್ಮೆನ್ಸ್ ಆಪುಲೆಕ್ಕ ತೋಜುಜಿ ಎಂಕ ಕುಲ್ ಕ್ಲಾಸ್ ಇಡೆ ಮಿತ್ತುಡಿತಿನ ಕಂಡಿಡ್ ತೋಜು ನಾವೇ ಕ್ಯಾನ್ ಸೀದ ಇಲ್ಲಗ್ ಬತ್ತೆ ಇತ್ತೆ ಟಿವಿಡ್ ನಮ್ಮ ಕುಡ್ಲಾಡ್ ಲೈವ್ ಇತ್ತು ಮೊಕ್ಕಲ್ನ ಕ್ರೀಡೋತ್ಸವ ಐಟ್ ಆಯ್ನ ಪರ್ಫಾರ್ಮೆನ್ಸ್ ಬತ್ತಿನೆಟ ಕಾತದು ಆಯ್ನ ಇತ್ತೆ ಡ್ಯಾನ್ಸ್ ಪಂಡ ಫಾರ್ಮೇಷನ್ ಡ್ಯಾನ್ಸ್ ಅವು ಆಯ್ ಬುಕ್ಕ ಯಾನ್ ಮೇರು ಇತ್ತೇರು ಮೇರೇನು ಕಡಪಾಯಿ ಇತ್ತೆ ಫೋನ್ ಮಲ್ತೆಲ ಆಯೆ ಯಾನ್ ಕ್ಲಾಸ್ ರೂಮ್ ಉಲ್ಲೆ ಬತ್ತದು ಟೀಚರ್ ಅಪ್ಪಂದು ಪಿಕ್ ಮಲ್ಪುಲೆ ಅಂದು ಅಂಚ ನನ್ನೆಲ್ಲ ಅವೊಂದುಂಡು ನನ್ನೆಲ್ಲ ಒಂಜಿ ಆತ ಪರ್ಫಾರ್ಮೆನ್ಸ್ ಮಾತ ಉಂಡು ಬೊಕ್ಕ ತೂಯರತೆ ಮೈಸೂರದ ಮಹಾರಾಜರೇನು ಯಾನು ಕೈತಳ್ಳು ತೊಚ್ಪಾಯೆ ಬಲ್ತೋನ್ ಪೋದು ಒಂದೊಂಜಿ ವೀಡಿಯೋ ಕ್ಯಾಪ್ಚರ್ ಆವಡು ಎಂದು ಬೇಗ ಬೇಗ ವೀಡಿಯೋ ಮಲ್ತೆ ಅಂಚ ಕತೆ ಇತ್ತೆ ಬಾಲೆ ಮುಲುಲ್ಲೆ ಸೋಫಾಡು ರಬ್ಬರ್ ಶೀಟ್ ಮಾತ ಪಾಡ್ದು ಕುಂಟು ಮಾತ ಪಾಡ್ದು ಪ್ಲೇ ಟೈಮ್ ಆವೊಂದುಂಡು ಆಯ್ನ ಬೊಕ್ಕ ಇತ್ತೆ 8 o'clock ಆಯ್ನಿ ಮಾತ್ರ ನಾನು ವನಸ್ ಮಲ್ಪುಡು ಬಾಲಿಗೆ ಬಡಫ್ ಕೊರೋಡು ಅವಾಯ್ ಬೊಕ್ಕ ಆಯ್ನು ಬೆಚ್ಚ ನೀರುಡು ಅವರ ಮೈ ಮಾತ ಒಚ್ಚುದು ಪಿರ ನೀಟಾದ ರೆಡಿ ಬಂತದು ಕಟ್ಟದು ಜಪ್ಪುನ ಕಾರ್ಯಕ್ರಮ ಆತೆ ಇನ್ನಿತ್ತ ದಿನ ಇಂಚ ಇತ್ತುಂಡು ಹಾಫ್ ಕಾಡೇಳ್ದು ಇಂಚದೆಲ್ಲ ವೀಡಿಯೋ ಮಲ್ತಿಜಿ ಬಟ್ ಒಂಚೂರು ಬೈಯದ ಪೂರ್ತಿ ನಾನು ಪೋಪುನೇ ಇಜ್ಜಿ ಶಾಲೆಗೊಂದು ಎನ್ನಿನಿ ಬಟ್ ಪೋಪುನಂಚಿನ ಸಿಚುವೇಶನ್ ಬತ್ತನು ಸೊ ಅಂಚ ಅದು ಪೋಯೆ ಅಂಡ ಖುಷಿ ಆಂಡು ಅವರ ಒಂಜಿ ಮೈಂಡ್ಲ ಫ್ರೆಶ್ ಆಂಡು ಇದಾಯ್ ಪೋದ್ ಬತ್ತನ ಒಂಜಿ ಮೈಂಡ್ ಫ್ರೆಶ್ ಆದುಪ್ಪುಂಡು ಇಲ್ಲಡೆ ಕುಲ್ಲುನಾಗ ಬೋರ್ ಆಪುಂಡತೆ ಅಂಚ ದಾದೆಮ್ಮ ಸ್ಪಿಟ್ ಔಟ್ ಮಂತಿನಮ್ಮ ಒಂದಿತ್ತೆ ನೆಕ್ಸ್ಟ್ ಡೇ ಕಾಂಡೆ ಬಾಲೆದ ಡೈಲಿ ರೊಟೀನ್ ತದ ಮಾತ ಆವಡು ಅವು ಆವೊಂದುಂಡು ಎಂಕಲ್ನ ರೊಟೀನ್ ಮಿಸ್ ಆಂಡಲ ಮಲ್ಲೆಜಿ ಬಟ್ ಬಾಲೆದ ಮಾತ ಪರ್ಫೆಕ್ಟ್ ಆದ ಆವಡು ಇತ್ತೆ ಬಾಲೆ ಜೇತ್ತುಂಡು ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಇರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯ್ನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್.